ಈರ್ ಹೋಟೆಲ್ ದಲ್ಪ ಪೋಲೆ ಯಾನ್ ಮಾರ್ಕೆಟ್ ಪೋದು ಮೀನ್ ಪತನ್ ಬರ್ಪೆ ಆವಿಯೇ ಈರ್ ಪೋದು ಬಲೆ ಓ ನವೀನ ಇದೀ ದಿನ ಈ ಫೋನ್ ಪಾತದ್ದು ಕುಲ್ಲುಂಡ ಉಲೈ ಬೆಯ್ಯರ ದೀತಿನ ಪುಂಡಿ ಕಂಚಿದ ಪೋವು ತಿಂಗೊಳಪ್ಪನ ದುಂಬೆ ಈ ಸಂಬಳಕ್ಕೇನುವ ಗಿರಕ್ಕೆ ಬರ್ಪುನ ಪೊರ್ತಾಂಡು ಬಜಲ್ ರೆಡಿ ಉಂಡ ಮೇಡಮ್ ಈರು ಉಲೈ ಪೋಲೆ ಯಾನ್ ಬರ್ಪೇತ ಬಜಲ್ ಮಲ್ಪಾರೆ ನವೀನ ಇನಿ ಯಾನ್ ಕಾಂಡೆ ಬಂದಾಗ ಮೇರಿ ಬೈ ತಿಕ್ಕಿಯರು ಆರು ಪಂಡೇರ್ ನವೀನ ಬಜಲ್ ಹಿಡ್ದಾದ ಎನ್ನ ಮಗಳು ವೀಣ ಕಕ್ಕೊಂದುಲ್ಲೆರಂದು ಎಂಗ ಕಂಪ್ಲೇಂಟ್ ಕೊಡ್ತೇರು ಮೇಡಮ್ ಯಾನ್ ಮುಲ್ 15 ವರ್ಷ ಅರ್ಧ ಬೇಲೆ ಮಲ್ತೊಂದುಲ್ಲ ಬಜಿಲ್ ಮಲ್ಪುನೆಟ್ ಯಾನ್ ದೆರ್ದಿನ ಕಾಯಿ ಈರ್ ಇಂಚನೆ ಕಿರಿಕಿರಿ ಮಲ್ತಾಡ ಯಾನ್ ಮುಲ್ತು ಬೇಲೆ ಬಡ್ದು ಪೋಪೆ ಎಂಕದಾನೆ ಮೂಲ್ ಇಚ್ಚೆನ ಬೇತೆ ಬಡಿ ಇಟ್ಟು ಬೇಲೆ ದಿಕ್ಕುಂಡು ಯಾನ್ ಅವ್ಲ್ ಪೋದ್ ಬೆನ್ಪೆ ಯಾನ್ ಓಲ್ ಪೋದ್ ಬೆನ್ನಾರೆಲ್ಲ ರೆಡಿ ಓ ನವೀನರೇ ಈತಾನೆ ಮೂಲ್ ಇನ್ನು ಬೇಲೆಕ್ ರಜೆನಾ ಆ ಮೇಡಮ್ ನ ಹೆಚ್ಚಿನ ಒಂಜಿ ಕಿರಿಕಿರಿ ಇನ್ನು ಪುಂಡಿ ಸರಿ ಬೇಯ್ದಿಜಿ ಸಜ್ಜಿಕೆಗೆ ಉಪ್ಪು ಕಮ್ಮಿ ಬಜಿಲ್ ಮಲ್ದಿನ ಸರಿ ಆತಜಿ ಆರ್ನ ಕಿರಿಕಿರಿ ಬುಡ್ಚಿ ಅಂದ್ ಅಲ್ತ್ ಬೇಲೆ ಬಿಡ್ದು ಬತ್ತೆ ಇತ್ತ ಮಂಡೆ ವೆಚ್ಚ ಹಾಕೊಂಡು ಅಂಚೆ ಅಂತ ಸೈಕಲ್ ಬುಡ್ಕಂದ್ ಬತ್ತೀನಿ